ನಮಸ್ಕಾರ ಬಂಧುಲೆ ಯಾನಿನಿ ಬೈದೆ ವಿಟ್ಲದ ಕೋಟಿಕೆರೆಕ್ ನೆಟ್ಟು ಒಂಜಾತಿ ಹಿಸ್ಟ್ರಿ ಹಲೋ ಎಸ್ ಯಾನ್ ಶಾಕ್ ಆಯ್ಲಕನೆ ನಿಖಲ ಶಾಕ್ ಆದುಪಾರು ಬಟ್ ಶಾಕ್ ಅಪ್ಪನ ಅಗತ್ಯನೇ ಇಜ್ಜಿ ದಾಯಪಣ ಮುಕ್ಕಳು ರಡ್ಜನಲ್ಲ ಸ್ವಿಮ್ಮರ್ಸೆ ಮುಕ್ಕಳು ರಡ್ಜನ ಮಾತ್ರ ಮೂದಿ ಜನ ಅಕ್ಕ ತಂಗಿನಕಲ್ಲ ಸ್ವಿಮ್ಮರ್ಸೆ ಸೊ ಅಕಲ್ಡನೆ ಕೇನ್ಗ ಎಂಕೆ ಶಾಕ್ ಆಂಡೋರ ಅತ್ತು ಮಾರೆ ಎನ್ನ ಎದುರುಡೆ ಹೋದ ನಿಖಲ ಅಂಚಲ ಆಯ್ಪುನ್ನ ಏತ್ ವರ್ಷ ಏತ್ ವರ್ಷ ಸೊ ಮೋಲ್ ಒಂಜಿ 2 ವರ್ಷ ಸ್ಟಾರ್ಟ್ ಮಲ್ದಲ್ 2 ವರ್ಷ ನಕ್ಲು ಪುರನೆ ಕುಂಟಾಡ್ದೆ ರೀಡೆಗ್ ಬತ್ತೆರ್ನ ಎಂಗ್ಲು ಪಕ್ಕಡೆ ಗೊಬ್ಬರ ಇರ್ತೀನಿ ನೀರುಡ್ ಮೋಲ್ ಒಂಜಿ 2 ವರ್ಷ ಮುರ್ಕುದೀನಿ ನೀರುಡ್ ಏರ ಒಂಜಿ ಪೋನ್ ಇತರ ಅಕ್ಲ ಬೆರಿಯ ಪೋತೀನಿ ನಕ್ಕೊಂದು ಬೊಕ್ಕದಾದ ಏರ್ಲ ಸೇವ್ ಮಲ್ಪಿರಿ ಅಮ್ಮನೆ ಜೊತೆದು ಮೊಲೆನು ಒಯ್ತುದೀನಿ ಮಿತ್ತು ಅತ ನಿಕ್ಲ ಫ್ಯಾಮಿಲಿ ಪೂರ ಸ್ವಿಮ್ಮರ್ಸ್ ಪೂರೆರ್ಗ ಸ್ವಿಮ್ಮರ್ ಅಮ್ಮ ಮಾತ್ರ ಮೊದ್ಲದ್ ಬತ್ತಿನೆಡ್ದಾರ ಅರಿಗೆ ಗೊತ್ತಜ್ಜಿ ಸ್ವಿಮ್ಮರ್ ಅಂಚನ ನಿಕ್ಲ ಒಂಜಾತ ಎಂದು ಸ್ವಿಮ್ಮಿಂಗ್ ಕಾಂಪಿಟೇಷನ್ ಪೂರ ಪೋದು ಸ್ಟೇಟ್ ಲೆವೆಲ್ ಪೊಪ್ಪಲ ಅಂಚದ ಫಸ್ಟ್ ದ ಗುರು ಆರೆ ಇಂಕಲ್ಲ ಓಕೆ ಓಕೆ ಇಂದು ಫ್ಯಾಮಿಲಿ ಸ್ವಿಮ್ಮಿಂಗ್ ಓಕೆ ನಿಕಲ್ಡ ಒಂಜಾತ ಪಾತೆರುಂಡು ಬಲೆ ಬಲೆ ನಮಸ್ಕಾರ ಬಂದುಲೆ ತುಳುನಾಡ ಮುತ್ತುಲು ಎಗ್ಗೆ ಒಂಜಿ ಈ ಒಂಜಿ ಕಾರ್ಯಕ್ರಮಗ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ ಕೆಲವುದಕ್ಲಿಗೆ ತಮ್ನೈಲ್ ತೂದ ಅದು ಪೂಂಬಲ್ದ ಇಂಚ ತಮ್ನೈಲ್ ಪಾಡ್ದೇರ್ ಪಂದ್ ನಮ್ಮ ದಾದಾಣ್ಲ ಇಂಚ ಕಾಂಟ್ರವರ್ಷಿ ಆ ಟೈಪ್ದ ತಮ್ನೈಲ್ ಪಾಡ್ನ ಬೇಗ ಓಪನ್ ಮಲ್ತು ತೂಪ ಅವೇ ಒಂಜಿ ಟ್ಯಾಲೆಂಟ್ ದೆತ್ತನ ಖಂಡಿತ ನಮ್ಮ ತೂಪುಜ ಮುಕ್ಲೆಗ್ ನಿಜವಾದ ಈ ಒಂಜಿ ವಿಡಿಯೋ ನಿಕ್ಲೆ ಲಾಸ್ಟ್ ಮುಟ್ಟ ತೂಂಡ ಈ ಒಂಜಿ ಕಾರ್ಯಕ್ರಮಗ ನಿಜವಾಯಿನ ಅರ್ಥ ಉಂಡು ಒಂದು ನಿಕ್ಲೆಗೆ ಗೊತ್ತಾಪುನು ದಾಯಪಂಡ ಅಂಚಿನ ಟ್ಯಾಲೆಂಟೆಡ್ ಪರ್ಸನ್ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಎಸ್ ಶ್ರೀಲಕ್ಷ್ಮಿ ಗಾಣಿಗ ಪಂದ ವಿಟ್ಲದಾರು ಸೊ ಅರೆನ್ ಈ ಒಂಜಿ ಕಾರ್ಯಕ್ರಮಗ್ ಇಂಚಿ ಲೆತ್ತೊಂದುಲ್ಲೆ ಆಲ್ರೆಡಿ ನಿಕಲ್ ತೂದುಪ್ಪರ್ ಪ್ರೋಮೋಡ್ ಪುರ ಬಲೆ ಬಲೆ ಎಸ್ ನಿಕಲ್ ಫಸ್ಟ್ ತೂತಾರತೆ ಯಾನ್ ಪಂಡೆ 2 ವರ್ಷಡ್ ಅರ್ನ ಅಕ್ಕ ಪಂಡೇರು 2 ವರ್ಷಡ್ ಸ್ವಿಮ್ಮಿಂಗ್ ಕಲ್ತಿನಾರು ಸೊ ಎಂಚ ಕಲ್ತೇರು ಅಪಗದ ನೆನಪುಂಡ ಅರಡನೆ ಕೇನ್ಗ ಎಸ್ ಅಕ್ಕ ಪಂಡೇರು 2 ವರ್ಷಡ್ ಸ್ವಿಮ್ಮಿಂಗ್ ಕಲ್ತಾರ ಪಂದ್ ಅಪಗದ ನೆನಪುಂಡೆ ಪಂಡ 2 ವರ್ಷಕ್ಕೆ ನಮಕ್ ಆಲ್ಮೋಸ್ಟ್ ನೆನಪು ಉಪ್ಪುಜಿ ಈಗ ನೆನಪುಂಡ ಎಂಕ್ ಸ್ವಿಮ್ಮಿಂಗ್ ಕಲ್ತಿನ ಅಂಚ ಎಂಕ್ ನೆನಪಿಜ್ಜಿ ಅಮ್ಮ ಮಾತ ಪನೊಂತೇರು ಫಸ್ಟ್ ಮನೆಂಕಲ ಫ್ಯಾಮಿಲಿ ಮಾತ ಮುಲ್ಪನ ಎತ್ತಿನತೆ ಮಾತ ಅಪಗ ಇಂಚ ಕೆರೆತ ಬರಿಕ್ ಪೋದನಾಗ ಯಾನ್ ಬೂರ್ದಿನಿ ಫಸ್ಟ್ ಗೆ ನೀರಿಗೆ ಬಂದ್ ಅಂಚ ಬೂರ್ದು ಬೊಕ್ಕ ಎಂಕ್ ಸ್ವಿಮ್ಮಿಂಗ್ ನಪ್ಪ ಕಲ್ಪಾಯಿನಿ ಸ್ಟಾರ್ಟ್ ಎಂತ ಮುರ್ಕಿಯತೆ ಸೊ ಐಕೋಸ್ಕರ ಎಂಕ್ ನಪ್ಪನೆ ಫಸ್ಟ್ ಕಲ್ಪಾಯಿನಿ ಸ್ವಿಮ್ಮಿಂಗ್ ಅವ ಆಯ್ನ ಹಿಡ್ದು ಬೊಕ್ಕ ಉಮೇಶ್ ಅಂತ ಬಂದಿತ್ತು ಉಮೇಶ್ ಸರ್ ಬಂದ್ ಬೊಕ್ಕ 6 ಎಂಕ್ಲೆಗ್ ಟ್ರೈನ್ ಏತ್ ವರ್ಷದ ಬೊಕ್ಕ 6 ಕಲ್ಪದ್ ಕೊರ್ನಿ 6 ಎಂಕ್ ಒಂಜಿ 4 ವರ್ಷದ ಬೊಕ್ಕ 6 ಎಂಕ್ಲೆಗ್ ಬಂದ 6 ಎಂಕ್ಲೆಗ್ ರಿಲೇಟಿವ್ಸ್ ಆಪೇರು ದೂರಡ್ ಬೊಕ್ಕ 6 ಮಣ್ಣ ಮುಲ್ಪ ಬ್ಯಾಚ್ ತೊಂತೇರು ಒಟ್ಟಿಗೆಡಪ ಮಸ್ತ್ ಜೋಕುಲಿತ್ತೇರು ಶೋ ಕೂಡ ಬ್ಯಾಚ್ ಮಾತ ನಡತೊಂದಿತ್ತಂಡೆ ಸೊ ಅಂಚ ಅರ್ನಾಂಡಡೆ ಎಂಕ್ಲ ಕೋಚಿಂಗ್ ದಿತ್ತಂದು ಬೊಕ್ಕ ಕಾಂಪಿಟೇಷನ್ ಅವು ಮಾತ 6 ಇಯರ್ಸ್ ಡೆ ಮುಲ್ಪನೆ ಕಾಂಪಿಟೇಷನ್ ಅವನಿತ್ತಂಡೆ ಎಂಕ್ ಅಪ್ಪನೆ ಅಟೆಂಡ್ ಮಂದೆ ಕಾಂಪಿಟೇಷನ್ ಫಸ್ಟ್ ಓಕೆ ಓಕೆ ಇದು ಆಲ್ಮೋಸ್ಟ್ ನಮ್ಮ ತುಯಿಲಕ ಆಣುಲು ಜಾಸ್ತಿ ಸ್ವಿಮ್ಮಿಂಗ್ ಪೂರ ಇಂಟ್ರೆಸ್ಟ್ ಪೂರ ಜಾಸ್ತಿ ಪುನೆ ನಿಕ್ಲೆಲ್ಲ ಮೂಜಿ ಪೊಣ್ಣುಲ ಸ್ವಿಮ್ಮರ್ಸ್ ಏತ್ ಲೆವೆಲ್ ಪೂರ ಪೋತೆ ಅಕ್ಕನ ಅಕ್ಕನ ರಡ್ಜನ ಸ್ಟೇಟ್ ಲೆವೆಲ್ ಮಲ್ತಿದ್ದೇರೆ ಬಕ್ಕ ಇತ್ತೆನ್ನ ಇಂಟರ್ನ್ಯಾಷನಲ್ ಲೆವೆಲ್ ಸೊ ನೆಕ್ ಕೆಲವೊಂಜಾತ್ ಸಪೋರ್ಟ್ ಬೋರ್ಡ್ ಒಂದ್ಲ ಇರ್ ಪಂಡದಿತ್ತಾರೆ ಕೆಲವೊಂಜಿ ಇಂಟರ್ವ್ಯೂಸ್ ಪೂರ ತೀಯನ್ ಕೆಲವೊಂಜಿ ರೀಲ್ಸ್ ತೀಯೆ ಒಂಜಾತ್ ಮೆಡಲ್ಸ್ ನಮ್ಮ ಇಲ್ಲಡ್ ಜಾಸ್ತಿ ಸೋಫಾ ಒಂದೊಂದು ಪೂರ ಜಾಸ್ತಿ ಇಪ್ಪು ನಾನು ನಿಕ್ಲೆಲ್ಲ ಮೆಡಲ್ಸೇ ಜಾಸ್ತಿ ರಾಶಿ ಆತಂಡ್ ಸೊ ಎಂಕ್ ಅವೆನ್ ತೂಪುನ ಇಂಟ್ರೆಸ್ಟ್ ಉಂಡು ಸೊ ಐಕೋಸ್ಕರ ನಮ್ಮ ಇಲ್ಲಗೆ ಪೋಯ ಎಸ್ ಓಕೆ ಓಕೆ ಮುಕ್ಲಿನಲ್ಲಿ ಇಲ್ಲಡಿಪ್ಪುನ ಸಾಮಗ್ರಿದ ಜಾಸ್ತಿ ಮುಲ್ಪ ತೂವಲಿ ಮೆಡಲ್ಸ್ ಮಾತಲ್ಲ ಉಂಡು ಸೊ ಒಂದೊಂದು ಎಕ್ಸ್ಪ್ಲೈನ್ ಮಾಡ್ತಂದು ಪೋಪೇರಿತ್ತೆ ಎಸ್ ಒಂದೇತ ಬಗ್ಗೆ ಪಲ್ಲೆ ಇಂದು ಮಾತೆಂಕ ಸನ್ಮಾನ ಮಂತಿನ ಸೊ ಫಸ್ಟ್ ಇತ್ತೆ ಇಂದು ಎನ್ನ ಇಲ್ಲಿ ಅಪ್ಪನಾಗದ ಓಕೆ ಓಕೆ ಇಂದು ಮಸ್ತ್ ಇಲ್ಲಿ ಎಂಕ್ ಫಸ್ಟ್ ಸನ್ಮಾನ ಇಂದು ಮೆಡಲ್ ತಿಕ್ಕದಿನ ಸೊ ಐದು ಬಕ್ಕಂದು ಎಂಕ್ ಮೆಡಲ್ಸ್ ಮಾತ ಆಯ್ಬಕ್ಕ ಸನ್ಮಾನ ಮಾಡ್ತೀನ ಅಂಚ ಮಾತಂದು ಮಾತಿರ್ಲ ಸೊ ಒಂಜಿ ನೆನಪುಗೋಸ್ಕರ ಬೊಕ್ಕ ಅಂದು ಎನ್ನ ನ್ಯಾಷನಲ್ಸ್ ಮೆಡಲ್ಸ್ ಮಾತ ಇಂದು ರೀಸೆಂಟ್ಲಿ ತಿಕ್ಕಿನ ಇಂದು ಮಾತೆನ್ನ ದುಂಬುದ ನೆಟ್ ಇರೆಗ್ 2011 13 2010 9 ಓಕೆ ಸೊ ಅಂಚ ಮಾತಂಡು ಇದು ಮೆಡಲ್ಸ್ ಉಂಡು ಸೊ ನಿತ ಮೆಮೊರೇಬಲ್ ಪಂಡಂದು ಒಂಜಿ ತುಲೆ ಇಂದು ಡೆಂಡೆನ್ ಸ್ವಿಮ್ಮಿಂಗ್ ದ ಎನ್ನ ಸಿ ಸ್ವಿಮ್ಮಿಂಗ್ ಬೀಚ್ ಸ್ವಿಮ್ಮಿಂಗ್ ಮಲ್ತಿನ 3 ಕಿಲೋಮೀಟರ್ಸ್ ಥರ್ಡ್ ಮೆಡಲ್ ಬೈದಿನ ಇಂಕಂದು ಒಂಜಿ ಅಂಚಂದುಲ್ಲ ಅಂದು ಬಕ್ಕ ಸ್ವಿಮ್ಮಿಂಗ್ ಪೂಲ್ ಮಾತ್ರ ನೆಟ್ಲ ಸೀಡ್ಲ ಅಂದ್ರೆ ಸಿ ಸ್ವಿಮ್ಮಿಂಗ್ ಮನ್ಪುವೆ 10 ಕಿಲೋಮೀಟರ್ಸ್ 5 ಕಿಲೋಮೀಟರ್ಸ್ ಮಾತ ಬಕ್ಕ ಇಂದು ಮಾತೆ ಸನ್ಮಾನ ಆತಿನ ಮಸ್ತ್ ಮೆಡಲ್ಸ್ ಮತ್ತೆ ಇಲ್ಲಿ ಇಂದುಲ ಒಂದು 2011 ದ ಅಂಚ ಮಾತ ಇಂದು ಇನ್ನು ಇಂಕೊಂಜಿ
ಖುಷಿತ ಪಂಡಂದು ಆಕ್ಚುಲಿ ಇಂಟರ್ನ್ಯಾಷನಲ್ ಮೆಡಲ್ ತಿಕ್ಕದಿನಿ ದುಬೈಗೆ ಪೋದಿಪ್ಪನಾಗ ತಿಕ್ಕಿನ ಮತ್ತೊಂದು ಮೆಡಲ್ಸ್ ಓಕೆ ಈ ರೀತಿ ಪಂಡರ್ ಎಂಕ್ ಅವು ಮೆಮೊರೇಬಲ್ ಮಸ್ತ್ ಮೆಮೊರೇಬಲ್ ಪಂಡ ಸೊ ಒಂಜಿ ಮೆಡಲ್ ಉಂಡು ಎತ್ತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ಲೆ ಪಂಡ ಎಂಚ ಪೋಯರ್ ದಾಯ್ತದ ಏತೆ ಸ್ಟ್ರಗಲ್ ಇತ್ತಂಡು ಪಂಡ ಐತೆ ನಮ್ಮ ನ್ಯಾಷನಲ್ ಡೇ ಸುಮಾರು ಸ್ಟ್ರಗಲ್ ಇಪ್ಪುಂಡು ನಮಕ್ ಲೆತೊಂದು ಪೋಪುನಕ್ಲು ಬೋಡು ಅಂಚನೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋತಾರೆ ಪಂಡಾಗ ಏರ್ ಲೆತೊಂದು ಪೋಯರ್ ಏರ್ ಸಪೋರ್ಟ್ ಮಾಡ್ತೀರ ಅವೆತ್ತ ಬಗ್ಗೆ ಪಂಡ ಓಕೆ ಫಸ್ಟ್ ದಾದ ಪಂಡ ಇಂಟರ್ನ್ಯಾಷನಲ್ ಎಂಕ್ ಫಸ್ಟ್ ಇತ್ತನೆ ಅಬುದಾಬಿಡನ್ ಪಂಡೇರು ಓಕೆ ಸೊ ಅಬುದಾಬಿಗೆ ಪೋಪನ್ ಪಂಡನೆ ಗೊತ್ತಿಲ್ಲ ಎಂಕ್ಲೆಗ್ ಮಾತಂಚ ಪೋಪನ್ ಪಂಡನೆ ಮಲ್ಲಂದು ಅಂಚ ಯಾನ್ ಪೋಪುಜಿಂದಿತ್ತೆ ಬಟ್ ಅಂಚ ಪ್ರಾಕ್ಟೀಸ್ ಮಂತೊಂದಿಪ್ಪುಕ ಬೊಕ ತೂಕ ಎಂಚ ಪೋಪನ್ ಪಂಡದ ಫಸ್ಟ್ ಯಾನ್ ಎಂಕ್ಲ ಪೂಲುಗು ಒಂಜಿ ರಾಕೇಶ್ ಸರ್ ಬರೋಂತೇರು ಅರಂಡ್ರೆ ಎಂಚ ಅಬುದಾಬಿಗೆ ಪೋಲೆ ಟೈಮ್ ಪೋಲೆ ಸೊ ಆತನಾಗ ಅರ್ನ ಅಣ್ಣನ ಹತ್ರ ಪಾತೇರಿಯರು ಪಾತೇರ್ದಿಂಚಿನ ಪಂಡ ಇಂಚಿಂಚ ಗಾಣಿಗ ಸಂಘ ಫಸ್ಟ್ ಆರ್ ಪನ್ನಿ ಇಂಚಿಂಚ ಅಬುದಾಬಿಗೆ ನಮ್ಮ ಗಾಣಿಗ ಪೊನ್ ನೋಡ್ತಿ ಬರೋಂದಿಲ್ಲ ಇಂಚ ಬಟಾಲಿಗೆ ಸಪೋರ್ಟ್ ಏರ್ಲ ಇಜ್ಜೇರು ಅಂಚ ನಿಕ್ಕಲಿದ ಒಂಜಿ ಆಪುಂಡ ತೂಲೆ ಪಂಡದ ಇಂಚಿನ ಪಂಡ ಅಲ್ಪ ರೂಮ್ಗೆ ಅನ್ ಮಸ್ತ್ ಫಸ್ಟ್ ಪೋಪನೆ ಮಾತ ಕನ್ಫರ್ಮ್ ಆಯ್ಬೇಕು ರೂಮ್ಗೆ ಮಸ್ತ್ ಸ್ಟ್ರಗಲ್ ಮಂತ್ ಅಲ್ಪ ರೂಮ್ಗೆ ಕ್ರೆಡಿಟ್ ಕಾರ್ಡ್ ಪೇ ಮಂತ್ ಅಲ್ಪ ಗುರ್ತದಕ್ಲಿ ಇಜ್ಜಂಡ ಎಂಕ್ ಏರ್ಲ ಗುರ್ತದಕ್ಲಿ ಇಜ್ಜಂಡ ಅಂಚ ಅಂಚಪ್ಪೋದು ರೂಮ್ ಮನ್ಪೆರೆಗಾನಾಗಲ್ಲ ಅಂಚೆನೆ ರೂಮ್ ಮಾತ ಬುಕ್ ಮಂತೇನೆ ಹಿಡಿದು ಬೊಕ್ಕ ಅವ್ ಫೇಕ್ ಇಂಕ ನಮ್ಮಕ್ಕ ಮುಲ್ಪಡ್ದಾದ ಗೊತ್ತಾ ಗೂಗಲ್ ಬುಕ್ ಓಕೆ ರೂಮ್ ಅಲ್ಪ ಫೇಕ್ ಅವ ಏನ ಒಂಜಿ ಸ್ಟೂಡೆಂಟ್ ನ ಪಪ್ಪ ಬೋದ ಅಲ್ಪ ಚೆಕ್ ಮಂತನಾಗ ಆ ರೂಮೇ ಇಜ್ಜಿನ್ ಬರ್ತದೆ ಯಾನ್ ಕ್ರೆಡಿಟ್ ಕಾರ್ಡ್ ಆಲ್ರೆಡಿ ಪೇ ಒಂದು ಮಾತ ಮಂತ್ ಆತನೆ ಈತ ದಿನ ಕಟ್ ಹಾಕೋದು ಸೊ ಕೂಡ ಬ್ಯಾಂಕ್ ಹೋಗ್ಬೋದು ಕ್ರೆಡಿಟ್ ಕಾರ್ಡ್ ಮಾತ ಮಂತ್ ಯಾನ್ ಬೊಕ್ಕ ಬರ್ತಂಡ ರಿಫಂಡ್ ಆಂಡ ಅಂದ ಎನ್ನ ಕಟ್ ಆತಿಜಿ ಡೇಟಿಂಗ್ 25 ಇರ್ತನೆ ಕಟ್ ಒಂದು ಕಟ್ ಹಾಪಿನ ಸೊ ಐದು ಬೊಕ್ಕದಾದ ಮಂಡ ಆರ್ ಪಂಡ ನಾನು ನಿಜ ಮಾತಿತ್ತು ಪೋಪುನ್ ಇಜ್ಜಿನ ಮಂಡೆ ಐ ಕಾರ್ಪಣ್ ತೂಕ ಇದು ರೂಮ್ ದಾಲ ಮನ್ಪೋಚಿ ಐಡ್ದೊಕ್ಕ ಪಾತೆರ್ದು ತೂಕ ಅಂಚ ಆರು ಗಾಣಿಗ ನೆಕ್ ಕಡಪುಡಿಯರತೆ ಅಕಲ್ ನಲ್ಪ ತಿಕ್ಕಿನಿ ಎಂಕ್ ಸಾರಿಕ ಅಕ್ಕಲ ಸುರೇಶ್ ಅಣ್ಣ ಪಂದ್ ಅಕಲ್ ದಾದ ಮಂದಿರ್ ಪಂಡ ಅಲ್ಲಿ ಎಂಕಲ್ ಅಬುದಾಬಿ ಅಂಕಲ್ ಅಕಲ ಅಬುದಾಬಿ ಡೆಪ್ಪು ಆರ್ ಪಂಡದ ರೂಮ್ ದ ವ್ಯವಸ್ಥೆ ಎಂಕಲ್ ಮಂತ್ ಕೊರ್ಪಾಲೆ ಸೊ ಅಂಚ ಇಂಕ ಅಕ್ಕಲ್ ಪರಿಚಯ ಬೊಕ್ಕ ತುನ ಅಕಲ್ ನಮಕ್ ದೂರದ ರಿಲೇಟಿವ್ಸ್ ಆಪೆ ಪಾನೆ ದೊಡ್ಡಮ್ಮನ ಇಲ್ಲದ ಕೈತಲ್ ಅಂಚ ಬೊಕ್ಕ ಅಡೆ ಪೋಯಿನ ಬೊಕ್ಕ ಇಂಕ ಅಲ್ಪ ಒಂಜಿ ಫ್ಯಾಮಿಲಿ ಏತಿಕೆ ಲೆಕ್ಕ ಆತನು ಇವೆ ಗಾಣಿಗದ ಅಂಚ ಅವ ಏನ್ ಹಿಡಿದ್ ಬೊಕ್ಕ ಎಂಕ್ ಅಲ್ಪ ದುಬೈ ಫೆಲೋ ಉಲ ಎಂಕ್ ಒಂಜ ಬಂಗಂದ ಆತಿಜಿ ರೂಮ್ ಅಕಲೆ ಎಂಕ್ ಹೆಲ್ಪ್ ಮಲ್ತೀರ ಅಕಲ್ನ ಒಂಜಿ ಫ್ರೆಂಡ್ಸ್ ಅಂಚ ಇತ್ತನ ಹಿಡ್ದದ ಒಂಜಿ ಅರ್ನ ಇಲ್ಲಡು ಉಂತಿಯಾನ ಒಂಜಿ 10-15 ಡೇಸ್ ಯಾನ್ ಅಲ್ಪನೆ ಇತ್ತ ಅಂಚ ಅರ್ನ ರೂಮ್ಲೆ ಇತ್ತದ ನಾನು ಪೋಪನ ಟ್ರಾವೆಲ್ ಒಂದು ಮಾತ ಅಕಲೆ ತೂವನಿತ್ತೇರೆ ಓಕೆ ಎಂಕ್ ಗೊತ್ತಿತ್ತಲಕ ಈತ ಮಾತ ಟ್ಯಾಲೆಂಟ್ ಉಂಡು ಬಟ್ ನೆಕ್ ಮೇನ್ ಬೋರ್ಡ್ ಐನೆಂಚಿನ ಸಪೋರ್ಟ್ ಅವೇ ಇರೆಗ್ ಇಜ್ಜಿ ಪಂದ್ ಎಂಕ್ ಗೊತ್ತಾನ್ ಪಂಡ ನನ್ನ ಇರೆಗ್ ಇಂಚಿನ ವಾಟ್ ಟೈಪ್ ಇರೆಗ್ ಸಪೋರ್ಟ್ ಬೋರ್ಡ್ ನೆತ್ತ ಬಗ್ಗೆಲ್ಲ ಪಂಡ ಐತೆ ಮಸ್ತ್ ವೀಕ್ಷಕರು ಇಪ್ಪೇರು ಅಕಲೆಗಳು ಒಂಜಿ ಎರೆಗಂಡ ಹೆಲ್ಪ್ ಮಲ್ಪೋಡು ಇತ್ತಂಡ ಸೊ ಖಂಡಿತ ಅಕಲ್ದ ಹೆಲ್ಪ್ ಆವೇರು ಇರೆಗ್ ದಾದಂಡ ಸಪೋರ್ಟ್ ಬೋರ್ಡ್ ಇತ್ತನ ದುಬೈಗೆ ಅನ್ ಫಸ್ಟ್ ಪೋಪನ್ ಒಂದು ಮಾತ ಆಯ್ಬಕ್ಕ ಎಂಕ್ ಫ್ರೆಂಡ್ಸ್ ನಕ್ಲು ಫಸ್ಟ್ ಗೆ ಸಪೋರ್ಟ್ ಮಾಡ್ತೀನಿ ಈ ಪೋಲ ಪುಷ್ ಮಾಡ್ತೀನಿ ನನ್ನ ಫ್ರೆಂಡ್ಸ್ ನಕ್ಲಿ ಬೊಕ್ಕ ನಾನು ಇಲ್ಲಡ್ ಮಾತ ಬತ್ವನ್ನ ನನ್ನ ರಡ್ಡ ಅಕ್ಕ ನಕಲ್ ಭಾವ ನಕಲ್ ಅಪರ್ಚುನಿಟಿ ತಿಕ್ಕದನ್ನತ ಐನ್ ಬಿಡೊಚ್ಚಿ ಸೊ ಅಂಚ ಪೋಯಿನದಕ್ಕ ಫಸ್ಟ್ ಎಂಕ್ ಏರ್ಲ ಸಪೋರ್ಟ್ ಬತ್ತೀಜೇರು ಅದಕ್ಕೆ ಫಸ್ಟ್ ಎಂಕ್ ತಿಕ್ಕನಿ ಅರ್ಜುನ್ ಬಂಡರ್ಕರ್ ಸೇವಾ ಟ್ರಸ್ಟ್ ಬಂಟ್ವಾಳದಾರೆ ಯಾನ್ ಅಮ್ಮಲ್ಲ ಪೋದು ಅರಡ ಪಾತೆರ್ದ ಮಾತ ಬತ್ತೀನಿ ಅಂಚ ಪೋದು ಪಾತೆರ್ದ ಆರ್ ಆಕ್ಚುಲಿ ಹೆಲ್ತ್ ಗೆ ಅಂಚನ ತೂಪನಾರು ಸಪೋರ್ಟ್ ಮನ್ಪನೆ ಕಾಸ್ ಮಾತ ಅಕ್ಲೆ ಬಟ್ ಫಸ್ಟ್ ಟೈಮ್ ಆರ್ ಸ್ಪೋರ್ಟ್ಸ್ ಪರ್ಸನ್ ಕೊರ್ತೀನಿ ಎಂಕ್ ಅಂಚ ಅರ್ಜುನ್ ಬಂಡರ್ಕರ್ ಸರ್ ಎಂಕ್ ಕಾಸ್ ಫಸ್ಟ್ ಎಂಕ್ ಸ್ಪಾನ್ಸರ್ ಆರ್ ಮಂತೀನಿ ಬೊಕ್ಕ ಎಂಕಲ್ನ ಗಾಣಿಗ ಪಾನೆಡ್ದ ಸಂಘ ಉಂಡತೆ ಅಲ್ಪರ್ದ ಎಂಕ್ ಅಂತ ಕಾಸ್ ಕೊಡ್ತಾರೆ ಬೊಕ್ಕ ಎನ್ನ ಸ್ವಿಮ್ಮಿಂಗ್ ಪೂಲ್ ದಕ್ಕಲ್ ಇಂಚ ಮಾತ ಕರಿ ಓಕೆ ಯಾನ್ ದಾಯನೇನ್ ಪಂಡೆ ಪಂಡ ಆರ್ ಅಕ್ಲೆ ಇಲ್ಲಲಿ ಇಪ್ಪುನಿ ಆರು ಅರ್ನ ಅಮ್ಮ ರಡ್ಡೆ ಜನ ಇಪ್ಪುನು 2 ಜನ ಅಕ್ಕನ ಅಕ್ಲೆಗ್ಲ ಮದ್ನ ಆತಂಡು ಸೊ ಆರೇ ಪೋದು ಪಂಡೈತೆ ಸ್ವಿಮ್ಮದ ಕೋಚ್ ಆದುಲ್ಲ ಓಲ್ಪ V1 ಎಕೋ ಸೆಂಟರ್ ಅಲೋಶಿಯಸ್ ಮ್ಯಾಂಗ್ಳೂರ್ ಓಕೆ ಅಲ್ಪ ಏಪ ದಿನೋಲ ಇಪ್ಪುಂಡೇರೆ ಎವ್ರಿ ಡೇ ಉಂಡು ವೆಡ್ನೆಸ್ಡೇ ಬೊಕ್ಕ ಸಂಡೇ ಮಾತ್ರ ಇಂಕ್ ರಜೆ ಇಪ್ಪುಂಡು ಓಕೆ ಇತ್ತೆ ಸ್ವಿಮ್ಮಿಂಗ್ ಮತ್ತೆ ಸ್ವಿಮ್ಮಿಂಗ್ ಮಂತೊಂದು ಉಪ್ಪದೆ ಸೊ ಫೇಸ್ ಗೆ ಅಂಚ ಪೂರ ಸ್ಕಿನ್ ಗೆ ಕೆಲವು ಎಫೆಕ್ಟ್ ಇಪ್ಪುಂಡು ಸೊ ನೆತ್ತದ ಸ್ಟ್ರಗಲ್ ಬ್ಯೂಟಿ ತೂಂಡ ಅಪುಚಿಯೋಲ ಓಕೆ ಸೊ ಬ್ಯೂಟಿ ನೆಕ್ಸ್ಟ್ ಬೋರ್ಡ್ ಇನ್ ಮಾತ ಬುಡೋಡ ಹಾಕೊಂಡು ಈಗ ಬೋರ್ಡ್ ಆಯ್ನೆ ನಿಜವಾದ ಸಪೋರ್ಟ್ ಕೆಲವೊಂದು ಜಾತ್ ಜನ ಸಪೋರ್ಟ್ ಮಲ್ದೇರು ಸೊ ನನಲಾತ್ ಜನ ಸಪೋರ್ಟ್ ಮಲ್ತಂಡ ನನಲಾತ್ ಟ್ಯಾಲೆಂಟ್ ಅನ್ನೋದು ಬಿದಾಯಿ ಬರ್ಕೊಂಡು ದಯಪಂಡ ಈ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೂರ ಪೋನಾಗನಿಗೆ ಪೊಕ್ಕ ಡ್ಯಾಪೋಜ ಈಗ ಫ್ಲೈಟ್ ಟಿಕೆಟ್ ಹಿಡಿದು ಬರ್ತೀನಿ ಅಲ್ಪ ರೂಮ್ ಬುಕ್ಕಿಂಗ್ ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ಸೊ ನಮ್ಮ ಬ್ಯಾಕ್ಗ್ರೌಂಡ್ ಅಂತೆ ಸಪೋರ್ಟ್ ಒಂಚೂರು ಕಮ್ಮಿ ಇಪ್ಪು ನೆರ್ದಾದು ನನ್ನಲಾತ್ ಸಪೋರ್ಟ್ ಇತ್ತನ ಖಂಡಿತ ನನ್ನಲಾತ್ ಟ್ಯಾಲೆಂಟ್ ಬಿದಾಯಿ ಬರ್ರೆ ಸಾಧ್ಯ ಉಂಡು ಸೊ ಖಾಲಿ ಸ್ವಿಮ್ಮಿಂಗ್ ಮಾತ್ರ ತಂದೆ ಡ್ಯಾನ್ಸ್ ಆದಪ್ಪು ಕೆಲವೊಂದು ಜಾತ ಟ್ಯಾಲೆಂಟ್ ಎಂಕು ಉಂಡು ಪಂದು ಗೊತ್ತಾಂಡು ಸೊ ನೆತ್ತ ಬಗ್ಗೆ ಪಾನೆ ಡ್ಯಾನ್ಸ್ ಪಂಡ ಪ್ರೈಮರಿ ಮತ್ತೆ ಇಪ್ಪನಾಗ ನಮ್ಮ
ಕಾಲೇಜ್ ಸ್ಕೂಲ್ ದ ಮಾತ ಇಪ್ಪಡತೆ ಫೆಸ್ಟ್ ಐಟ್ ಮಾತ ಕಾಂಪಿಟ್ ಮಂತ್ ಒಂದಿತ್ತ ಡ್ಯಾನ್ಸ್ ದೈಟ್ ಬೊಕ್ಕ ಆತ್ ಬೊಕ್ಕ ಸ್ವಿಮ್ಮಿಂಗ್ ಬಿಡ್ನ ಡ್ಯಾನ್ಸ್ ಒಂಜೆ ಓಕೆ ಇಂಕ್ ನೇನ್ ಪೂರ ತೂನಾಗ ನೆಟ್ ಟೋಟಲ್ ಅದು ಏ ತುಪ್ಪು ಮೆಡಲ್ಸ್ ಏ ತುಪ್ಪು ಫಸ್ಟ್ ಇಂಕ್ 100 ಅಬೌವ್ ಮೆಡಲ್ಸ್ ಉಂಡೆಂಡ ಓಕೆ ಬೊಕ್ಕ ಶೀಲ್ಡ್ಸ್ ಮಲ್ದಾರ ಇಚ್ಚಿ ಓಕೆ ಸನ್ಮಾನದ ಪಾರ್ದಿತ್ತಾರ ತಯಾವಿ ಏತುಂಡು ಸನ್ಮಾನ ಏತ್ ಕಡೆಟ್ ಮಲ್ದೇರು ಸನ್ಮಾನಲ ಆಲ್ಮೋಸ್ಟ್ ಮಸ್ತ್ ಪಂಡ ಎಲ್ಲಿ ಅರ್ದಿಂಚೆ ಅಂತೂ ಒಂದಿತ್ಲಕ ಮಸ್ತ್ ಕಡೆಟ್ ಮಸ್ತ್ ರೀತಿಯ ಸನ್ಮಾನ ಪುರ ಮಲ್ದೇರು ಅಂಚರ ಸಪೋರ್ಟ್ ಉಂಡು ಬಟ್ ಇರೆಗ್ ಬೋರ್ಡ ಏನಿತ್ತೆ ಫೈನಾನ್ಷಿಯಲ್ ಸಪೋರ್ಟ್ ಅಂಚ ಇತ್ತಂಡ ನನ್ಲಾತ್ ಪಿದೈವರೆಗೂ ಪೂರ ಪಾರ ಹೆಲ್ಪ್ ಆಪುಂಡು ಓಕೆ ಇತ್ತೆ ನಮ್ಮ ದಾದಾಂಡಲ ಅಚೀವ್ಮೆಂಟ್ ಪನೊಂದು ಮಂತೊಂದುಲ್ಲನ್ ಪನ್ನಾಗ ಐಕ್ ಕೆಲವೊಂದು ಜಾತ ಸಪೋರ್ಟ್ ಬೋರ್ಡೆ ಆಪುಂಡು ಮೇನ್ಲಿ ಫ್ಯಾಮಿಲಿ ಸಪೋರ್ಟ್ ಸೊ ನೆತ್ತ ಬಗ್ಗೆ ಪನ್ನೋಡು ಪಂಡ ಇನ್ನ ಇಲ್ಲಡವೆ ಅಪ್ಪ ಇಚ್ಚೇರು 6 years ಆಂಡ್ ಆರು ತೀರ್ದೆ ಓಕೆ ಸೊ ಅಮ್ಮ ಅಕ್ಕನಕಲ್ 2 ಜನ ಬೊಕ್ಕ 2 ಭಾವನಕಲು ಲೇರೆ ಎಂಕಕ್ಲೆ ಯಾನ್ ಈ ಮಟ್ಟಕ್ಕೆ ಬತ್ತುಂತಂಡು ಎಂಕಕ್ಲೆ ಎಡ್ಡೆ ಸಪೋರ್ಟ್ ಮಂತೆ ಬೈದೇರಿ ಇಡೆಗ್ ಮುಟ್ಟಲ್ಲ ನನ್ನೆಲ್ಲ ಎಂಕ್ ಎಡ್ಡೆ ಸಪೋರ್ಟ್ ಮಂಪೇರೆ ಪನ್ಪಿನ ಹೋಪ್ಸ್ ಉಂಡೆ ಓಕೆ ಓಕೆ ಫ್ರೆಂಡ್ಸ್ ಮಾತಾ ಫ್ರೆಂಡ್ಸ್ ಎಂಕ್ ಒಂಜಿ ಸ್ಮಾಲ್ ಸರ್ಕಲ್ ಮಲ್ಲ ಫ್ರೆಂಡ್ಸ್ ಉಂದತ್ತೆ ಬಟ್ ಎನ್ನ ಫ್ರೆಂಡ್ಸ್ ಎಂಕ್ ನಾನು ಒಲ್ಲ ಬಿಡ್ದು ಕೊಡ್ತಿದ್ದೇರು ಮಾತಾ ಟೈಮ್ ಮಾಡ್ಲ ಸೊ ಪೂಲ್ ದ ಫ್ರೆಂಡ್ಸ್ ಆದಿಪ್ಪಡೆ ಎನ್ನ ಒಂಜಿ ಪರ್ಸನಲ್ ಫ್ರೆಂಡ್ಸ್ ಆದಿಪ್ಪಡೆ ಮಾತೆರ್ಲ ಓಕೆ ಓಕೆ ಲಾಸ್ಟ್ ಗೀತೆ ಕೆಲವು ದಕ್ಕಲಿಂಜ ಗೊತ್ತುಂಡೆ ನಮ್ಮೈತ ಸ್ವಿಮ್ಮಿಂಗ್ ಪೋಡು ಇಂಟ್ರೆಸ್ಟ್ ಇಪ್ಪೊಂಡು ಈ ಪೊಣ್ಣುಲೆಗ್ ಪೂರ ಅಂಡ ಕೆಲವು ಪೋಡ್ ತುಂದುಪ್ಪೇರು ಇಂಚಿನ ಏಜಿಡೆ ಪಂಡು ಸ್ವಿಮ್ಮಿಂಗ್ ಕಲ್ಪೋಡು ಪಂದುಂಡ ಅತ್ತ ಏಜ್ ಆಯ್ ಬೊಕ್ಕಲ ಕಲ್ಪೋಲಿಯ ಏಜ್ ಲಿಮಿಟ್ ಇಜ್ಜಿ ಇತ್ತೆ ಯಾನ್ ಕೋಚ್ ಆದಿಪ್ಪನೆರ್ದ ಧ್ಯಾನ್ ಪನೊಂದಿಪ್ಪು ಓಕೆ ಏಜ್ ಲಿಮಿಟ್ ಇಜ್ಜಿ ಏಪಲ ಸ್ವಿಮ್ಮಿಂಗ್ ಕಲ್ಪಲಿ ಇತ್ತೆ ಡಾಕ್ಟರ್ ನಕ್ಲ ದಾದಾಂಡಲ ಒಂದು ಅಂದ ಅಂತ ಫಸ್ಟ್ ಗೆ ನಿಕ್ ಸ್ವಿಮ್ಮಿಂಗ್ ಕಲ್ಪಲೆ ಸ್ವಿಮ್ಮಿಂಗ್ ಪೋಲೆ ಎಂದೇ ಪನ್ಪುನು ಓಕೆ ಅನಿತ ವೆಯ್ಟ್ ಜಾಸ್ತಿ ಇಲ್ಲ ಎಂಕ್ ಸ್ವಿಮ್ಮಿಂಗ್ ಕಲ್ಪೋಲಿಯ ಸೊ ವೆಯ್ಟ್ ದ ಮ್ಯಾಟರ್ ಆಪುಜಿ ಓಕೆ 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 ವೆಯ್ಟ್ ದ ಮ್ಯಾಟರ್ ಇರೆಗಿ ಸ್ವಿಮ್ಮಿಂಗ್ ಕಲ್ಪೋಡು ಒಂಜಿ ವೆಯ್ಟ್ ಲಾಸ್ ಆಯರ್ಲ ಇರೆಗಿ ಸ್ವಿಮ್ಮಿಂಗ್ ಕಲ್ಪೋಲಿ ಓಕೆ ಸೊ ಸ್ವಿಮ್ಮಿಂಗ್ ಕಲ್ತನ ವೆಯ್ಟ್ ಲಾಸ್ ಲ ಆಪುಂಡು ಬೊಕ್ಕ ಬಾಡಿಗ್ಲ ಎಡ್ಡೆ ಹೆಲ್ತ್ ಯಾನಂಚನ ಬತ್ತನ ಎಂಕ್ ಸ್ವಿಮ್ಮಿಂಗ್ ಪಂದ್ ಕೊರ್ಪರಿ ಏತಿನಡ್ ಕಲ್ಪವ ಇತ್ತೆ ಎಂಕಲ್ ಪಂಡ ಒಂಜಿ ತಿಂಗೋಲ್ ಎಂಕಲ್ನ ಟೈಮಿಂಗ್ಸ್ ಒಂಜಿ 2 ತಿಂಗೋಲ್ ಡಿಪೆಂಡ್ಸ್ ಬೊಕ್ಕ ಇರ್ನ ಮಿತ್ತೆ ಇರಿಗ ಡೈಲಿ ಬರೋಡ ಡೈಲಿ ಎಂಕ್ಲೆಗ್ ಇಪ್ಪುಂಡು ಬ್ಯಾಚಸ್ ಇಪ್ಪುಂಡು ಎಂಕಲ್ನ ಓಕೆ ವೀಕ್ಡ್ ವೆಡ್ನೆಸ್ಡೇ ಒಂಜಿ ವೀಕ್ ಆಫ್ ಇಪ್ಪುಂಡು ಬೊಕ್ಕ ಸಂಡೇ ಎಂಕ್ಲೆ ಕೋಚಿಂಗ್ ಇಪ್ಪುಜಿ ಬಟ್ ಪೂಲ್ ಓಪನ್ ಇಪ್ಪುಂಡು ಬತ್ ಫ್ರೀ ಕ್ಲಾಸ್ ಅಂಚ ಫ್ರೀ ಕ್ಲಾಸ್ ಸಂಡೇದ ಫ್ರೀ ಕ್ಲಾಸ್ ಕೊರ್ಪೆರೆ ಸೊ ಫ್ರೀ ಕ್ಲಾಸ್ ಅಟೆಂಡ್ ಮನ್ಪೋಲಿ ಬತ್ತದ ಓಕೆ ಇತ್ತೆ ಯಾನೆ ಪೋದು ಇತ್ತೆ ಒಂಜಿ ನೆಗ ಕೆರೆಕ್ಕ ಅದಾಯ್ತಿ ಕಡೆ ಒಂಜಿ ಲಾಗಿಬೆ ತಪ್ಪಲೆ ತೊಂದು ಬರ್ಪಾರ ಖಂಡಿತ ಎಂಕ್ಲೆಗ್ ಪಂಡ ಎಂಕ್ಲ ಒಂಜಿ ಕೋಚ್ ಆದಿಪ್ಪೊಡು ಪಂಡ ಎಂಕ್ಲೆಗ್ ಅಲ್ಪ ಮಾತ್ರ ಸರ್ಟಿಫೈಡ್ ಮಲ್ತಿಪ್ಪುವೆರೆ ಎಂಕ್ಲೆ ಸರ್ಟಿಫೈಡ್ ಆದಿತ್ತನ ಮಾತ್ರ ಎಂಕ್ಲೆಗ್ ಕೋಚ್ ಆದ ಕಾಲಿ ಕೆರೆಟ್ ಮಾತ್ರ ಅತ್ತಿತ್ತೆ ನಮ್ಮ ಓಲಾಂಡೆತ್ತೆ ಇರಾಣ ಮುರ್ಕೊಂಡು ಪೇರು ಆ ಟೈಮ್ ಪೂರ ಸೇವ್ ಮನ್ಪನತ್ ಕೆಪಾಸಿಟಿ ಉಂಡು ಓಕೆ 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 ಇತ್ತೆ ಕೆಲವುದಕ್ಕಲ್ಲ ಖಾಲಿ ಸ್ವಿಮ್ಮಿಂಗ್ ಗೊತ್ತುಪ್ಪುಂಡು ಪಂಡ ಪ್ರೊಫೆಷನಲ್ ಆದು ಪೂಜೆರು ಬಟ್ ಅಂಚಿನಕ್ಲೆಗ್ಲ ಸೇವ್ ಮನ್ಪೋಲಿಯ ಇನ್ನೊಂದು ಟ್ರಿಕ್ಸ್ ಮನ್ಪೋಲಿ ಇತ್ತೆ ಎಂಕ್ ಸ್ವಿಮ್ಮಿಂಗ್ ಗೊತ್ತುಂಡು ಅಂಚ ಇತ್ತೆ ಕೆಲವು ಸ್ವಿಮ್ಮಿಂಗ್ ನಾರ್ಮಲ್ ಆಗಿ ಗೊತ್ತಿತ್ತು ನಕ್ಲೆ ಅಕ್ಲೆಲ್ಲ ಸೇವ್ ಮಲ್ಪೆರೆ ಪೋಪೆರೆ ಬಟ್ ಯಾನ್ ಅಕ್ಲೆ ದಾದ ಪನ್ಪುನ್ ಪಂಡ ಒರಾನಿ ಲಾಗೆರೆ ಪೋಚಿ ಪಂದೆ ಎಂಚಿನ ಪಂಡ ಏಪಲ ಫೇಸ್ ಟು ಫೇಸ್ ಅವ್ರಿಗೆ ಮುರ್ಕೊಂದುಲೆ ಪಂದಾಗ ಆಯನ ಫೇಸ್ ಟು ಫೇಸ್ ನಮ್ಮ ಪಾರೆಗಿಜ್ಜಿ ಏಪಲ ಅಕ್ಲ ಪಿರೌಡ್ದೆ ಪೋದ್ ನಮ್ಮ ಫೇಸ್ ಟು ಫೇಸ್ ಯಾನ್ ಇರ್ ಮುರ್ಕೊಂದುಲೆ ಪಂದ ಇರ ಫೇಸ್ ಟು ಫೇಸ್ ಇರೆಗ್ ಒಂಜಿ ಎಂಚಿನ ಪನ್ಪೆರೆ ಪೋಡಿಗೆಡಿ ಇರೆ ನನ್ ಪತೊನ್ವಾರೆ ಸೊ ಈರ್ ಪತೊನ್ನಾಗ ಯಾನ್ ಲಾಡಿಕ್ ಪೋಪ ಎಂಕಲ ಅವಾಗ ದಾದ ಮನ್ಪೊಡು ಸೊ ಫೇಸ್ ಹತ್ತಂದ್ರೆ ನಮಕ್ ಒಂಜಿ ಲಾಕ್ ಇಪ್ಪುಡು ಇಂಚ ಪತೊಂಡ್ರೆ ಇಪ್ಪುಡು ಇಂಚ ಅವೇನ್ ಪತೊಂದು ನಮಕ್ ಅಕ್ಲೆ ಸೇವ್ ಮಲ್ಪೆರ ಆಪುಡು ಫೇಸ್ ಟು ಫೇಸ್ ಪೋಂಡ 2 ಜನ ಮುರ್ಕುವೆರೆ ಓಕೆ ಅನ್ ಕೆಲವು ಪನ್ಪುನಕ್ಕೆ ಖಾಲಿ ಜುಟ್ಟು ಪತೊಂದಲೆ ತೊಂದು ಅವೇ ಫೇಸ್ ಟು ಫೇಸ್ ಪೋಯಿಜಿ ನಮಕ್ ಒಲ್ಲ ಪತೊನೊಲಿ ಓಕೆ ಇತ್ತೆ ನಮ್ಮ ದಾದಾಂಡುಲ ಅಚೀವ್ಮೆಂಟ್ ಮಲ್ತೊಂದು ಪನ್ನಾಗ ಕೆಲವು ಪಿರೌಡ್ ಪನ್ಪುನಕ್ಲೆ ಜಾಸ್ತಿ ಉಪ್ಪೇರು ಎಲ್ಲಿಯರಿಂಚಿಕೆ ಏನೊಂದು ಬತ್ತು ಉಪ್ಪರೆ ಪಂಡ ಪೊಣ್ಣು ಪನ್ಪಿನ ಒಂಜಿ ಕಾರಣಡ್ ಪಂಡ ಮೂಜಿಲ ಪೊಣ್ಣುಲು ಮೂಜಿಲ ಸ್ವಿಮ್ಮಿಂಗ್ ಪೋಪೇರು ಅಂಚ ದಾದಾಂಡ ಪಂಡದು ಮಸ್ತ್ ಬೇಜಾರಾದು ಅಂಚ ಪುರದಾಲ ಉಂಡು ಅಂಚಿನಕ್ಲೆ ಒಂಜಿ ಕಡಕ್ ವಾರ್ನಿಂಗ್ ಕೊರ್ಲೆ ತುಕ ಪಂಡ ಉಂಡು ಪಂಡ ಎಂಕಲ್ ಮೂಜಿಲ ಪೊನ್ನುಲೆ ಫಸ್ಟ್ ಗೆ ಎಲ್ಲಿ ಎಡ್ದಿಂಚೆ ಅಪ್ಪ ಗಾಡ್ ಅಮ್ಮ ಗಾಡ್ ಪಂತೆ ಅಕಲ್ ಮೂಜಿಲೆ ಪೊನ್ನುಲೆ ನನ್ನ ಮದಿಮೆ ಅವು ಒಂದು ಮಾತು ಅಂಚ ನಿಕ್ಲೆ ಬಂಗ ಆಯ್ರ ಉಂಡು ಅಕಲ್ ಹಿಡ್ದೆ ನಿಕ್ಲಿಗೆ ನಾತ್ ಬಂಗನೆ ಆಪುಂಡು ಮೂಜಿ ಪೊನ್ನುಲೆ ಆಯ್ತ ಅಂತ ಪಂತೇರು ಸೊ ಆ ಮೂಜಿ ಪೊನ್ನುಲೆ ಆಯ್ತ ಅಂತ ಪಂತೇರತೆ ಅವಕ್ ಎನ್ನ ಈ ಅಚೀವ್ಮೆಂಟ್ಸ್ ಅನ್ನಕ್ಲೆಗ್ ಪಂತ ಮೂಜಿ ಪೊನ್ನುಲಿ ಇತ್ತದ ಎಂಕ್ಲಿ ಇತ್ತು ಮಂತ ಅಂತ ಪಂತ ಓಕೆ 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 ಇದು ಮಾತ ಅಚೀವ್ಮೆಂಟ್ ಆಯ್ಬಕ ಇದು ಮಾತ ಮೆಡಲ್ಸ್ ಮಾತು ಇಬಕ ಪನ್ಪೇರು ಮಾತಿರ್ಲ ಆಕ್ಲೆನ್ನ ಫ್ಯಾಮಿಲಿ ದಕ್ಕಲ್ ಆಲೆನ್ನ ಮೆಗ್ದಿ ಆಲೆನ್ನ ಅಕ್ಕ ಅಂಚ ಮತ್ತಿತ್ತ ಪನ್ಪೇರು ಅಲ್ಪ ಅಲ್ಪ ಪೋಸ್ಟ್ ಪುರದುನಾಗ ಕೆಲವು ಇರೆಗದಾಲ ಕಾಲ್ ಬತ್ತನ ಉಂಡ ಅಂದೆ ಮುಲ್ಪ ವಿಟ್ಲಡ್ ಪಾಡ್ದಿದೆ ಬಕ ಬಿಸಿ ರೋಡ್ಲ ಏನ ಫ್ರೆಂಡ್ಸ್ ನಕ್ಲಿ ಮಾತ ಪಾಡ್ದಿತ್ತೇರೆ ಎಸ್ ಯಾನೆ ಕಡೆ ಪನ್ಲಕ್ಕ ಮುಕ್ಲಿಗ ಮಾತ ಫೆಸಿಲಿಟಿ ಉಂಡು ಪಂಡ ಸಪೋರ್ಟ್ ಮಲ್ಪೇರೆ ಮಾತಲ ಉಂಡು ಬಟ್ ಅಕ್ಲೆ ಫೈನಾನ್ಷಿಯಲ್ ಸಪೋರ್ಟ್ ಇತ್ತಂದ ಅಚೀವ್ಮೆಂಟ್ ಮನ್ಪೇರೆ ನನ್ಲ ಸುಲಭ ಆಪುಂಡು ಯಾನ್ ಖಂಡಿತ ಮುಕ್ಲಿನ ಅಕೌಂಟ್ ಡೀಟೇಲ್ಸ್ ಪೂರ ಪಾರ್ದು
ಪಾರ್ದುಪ್ಪೆ ಕೆಲವುದಕ್ಲೆಗ್ ನಂಬರ್ಲ ಪಾರ್ದುಪ್ಪೆ ನನ್ನ ನಂಬರ್ ಉಂಡು ಪಂಡದು ಕಾಲ್ ಮಂತದ ಪುರೊಂದು ಮನ್ಪಿನತ್ ದಾದಾಂಡ ನಿಕ್ಲೆ ಸಪೋರ್ಟ್ ಮಲ್ಪುಂಡೆಂದಿತ್ತನ ಮಾತ್ರ ಅರನ್ನು ಕಾಂಟ್ಯಾಕ್ಟ್ ಮಲ್ಪುಲೆಂದು ಪನೊಂದು. ಸೊ ಇನಿತ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆತನ ಪನ್ನದು ಏನಿದೆ. ಓಕೆ, ಇನಿತ ಈ ಒಂಜಿ ಸ್ಮಾಲ್ ಇಂಟರ್ವ್ಯೂ ನಿಕ್ಲೆ ಮಾತೆರೆಗ್ಲಿ ಇಷ್ಟ ಆತನ ಪಂಡದು ಏನಿದೆ. ಒನ್ಸ್ ಅಗೇನ್ ಅಂಚ ತಮ್ಲೈನ್ ಪಾಡ್ನೇಗ ನನ್ನ ಬೇಜಾರು ಮಲ್ತೊನೊಚ್ಚಿನ ಪನೊಂದು ಖಂಡಿತ ನನ್ನ ಟ್ಯಾಲೆಂಟ್ಗೆ ಸಪೋರ್ಟ್ ಮಲ್ಪಲೆ ಪನೊಂದು. ಇನಿತ ಈ ಒಂಜಿ ತುಳುನಾಡ ಮುತ್ತುಲು ಎಗ್ಗೆ ಒಂಜೆನಿ ಇಡೆಗೆ ಎಣ್ ಮಲ್ತೊಂದುಲ್ಲ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.